ಓಂ ಶಾಂತಿ. ಮುರಳಿ ದಿನಾಂಕವಾದ 11-11-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಭಕ್ತಾದ ಮಧುವನ ಮಧುರ ಜೋಕ್ಲೆ ನಿಕಲು ಹೃದಯರ್ದು ಬಾಬಾ ಬಾಬಾ ಬಂದ ಮಲ್ಲೆ ಅಪಗ ಖುಷಿಟ್ಟು ರೋಮಾಂಚನವಾದ ಬಡ್ಪುನು ಖುಷಿಟುಪ್ಪುನಗ ಮಾಯ ಜೀತಾದ ಬಡ್ಪಾರು. ಪ್ರಶ್ನೆ: ಜೋಕ್ಲೆಗ್ ವಾ ಒಂಜಿ ಪಾತ್ರಡು ಪರಿಶ್ರಮ ಆದುಪ್ಪುನು ಅಂಡ ಖುಷಿ ಬೊಕ್ಕ ನೆನಪುಗು ಅವೇ ಆಧಾರವಾದುಂಡು. ಉತ್ತರ: ಆತ್ಮಾಭಿಮಾನಿ ಆಪನೆಟ್ಟೆ ಪರಿಶ್ರಮ ಆದುಪ್ಪುನು ಅಂಡ ಇಂದಿರ್ದೆ ಖುಷಿತ ನಶೇರುಂಡು ಮಧುರ ಬಾಬನ ನೆನಪು ಬರ್ಪುಂಡು. ಮಾಯೆ ನಿಕ್ಲೇನ ದೇಹಾಭಿಮಾನುಡು ಕಣೊಂದುಪ್ಪುಂಡು. ಶಕ್ತಿಶಾಲಿನೊಟ್ಟಿಗೆ ತಾನುಲ ಶಕ್ತಿಶಾಲಿಯಾದ ಹೋರಾಟ ಮಲ್ಪುಂಡು. ಅಂಡ ಇಂದೆಟ್ ತಬ್ಬಿಬ್ಬ ಒರ್ಚಿ ಬಾಬಾ ಪನ್ಪೆರ್ ಜೋಕ್ಲೆ ಮಾಯದ ಬಿರುಗಾಳಿಗೆ ಪೋಡಿಯೊಚ್ಚಿ ಕೇವಲ ಕರ್ಮೇಂದ್ರಿಯಡ್ದು ಒವ್ವೇ ವಿಕರ್ಮ ಮಲ್ಪೊಡ್ಚಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪೊಂದುಲ್ಲೆರ್, ಅಂಚನೆ ಶಿಕ್ಷಣ ಕೊರೊಂದುಲ್ಲೆರ್, ಓದೊಂದುಲ್ಲೆರ್. ಜೋಕ್ಲೆಗ್ ತೆರಿತುಂಡು ಓದುನಂಚಿನ ಬಾಬಾ ಸದಾ ದೇಹಿ ಅಭಿಮಾನಿಯಾದುಲ್ಲೆರ್. ಓದವನಂಚಿನ ಬಾಬಾ ಸದಾ ದೇಹಿ ಅಭಿಮಾನಿಯಾದುಲ್ಲೆರ್. ಆರು ನಿರಾಕಾರ ಆದುಲ್ಲೆರ್. ದೇಹನು ದೆತೊನ್ನನೆ ಇಜ್ಜಿ. ಪುನರ್ಜನ್ಮೋಡು ಬರ್ಪುಜೆರ್. ಬಾಬಾ ತಿರುಪೇರು ನಿಕುಲು ಜೋಕುಲು ಎನ್ನಂಚ ನಿಕ್ಲಿನ ಆತ್ಮ ಅಂದ ತೆರಿಲಿ. ಎನ್ ಪರಮಪಿತ ಆದುಲ್ಲೆ. ಪರಮಪಿತಗ್ ದೇಹ ಒಪ್ಪುಜಿ. ಅರಿನ ದೇಹಿ ಅಭಿಮಾನಿ ಬಂದಲ ಪನ್ಪುಜೆರ್. ಬಾಬಾ ನಿರಾಕಾರ ಆದುಲ್ಲೆರ್ ತೆರಿಪವೇರು ಎಂಕ್ ಎನ್ನನೆ ನಂಚಿನ ದೇಹ ಇಜ್ಜಿ. ನಿಕ್ಲೆಗಾಂಡ ದೇಹ ತಿಕ್ಕೊಂದು ಬೈದನು. ಇತ್ತೆ ಎನ್ನ ಸಮಾನ ದೇಹೊಡ್ದು ಭಿನ್ನಾದ್ ಒಂಜಿ ವೇಳೆ ವಿಶ್ವದ ಮಾಲಿಕಾವಡು ಪಂದಿತ್ತಂಡ ನಿಕ್ಲಿನ ಆತ್ಮ ಅಂದ ತೇರಿಲೆ. ಬೊಕ ಹೂವೆ ಕಷ್ಟದ ಪಾತೆರಿಜ್ಜಿ. ದೇಹಾಭಿಮಾನನು ಬುಡ್ದೆನ್ನ ಸಮಾನಾಲೆ ಸದಾ ಬುದ್ಧಿಡು ನೆನಪುಪ್ಪಡು ಎನ್ ಆತ್ಮ ಆದುಲ್ಲೆ. ಎಂಕ್ಲೆಗು ಬಾಬಾ ಓದೊಂದುಲ್ಲೇರು, ಬಾಬಾ ನಿರಾಕಾರ ಆದುಲ್ಲೇರು. ಆಂಡ ಎಂಕ್ಲೆಗು ಓದು ನಾವು ಎಂಚ ಐನರ್ದವರ ಬಾಬಾ ಈ ಶರೀರಡು ಬತ್ತದು ಓದವೇರು. ಗೋಮುಖನು ತೊಜ್ಪವಿರತ್ತೆ. ಆಂಡ ಗೋವುದ ಅತನ ಪೆತ್ತದ ಬಾಯಿಡ್ದು ನೀರು ಬರ್ರೆ ಸಾಧ್ಯ ಇಜ್ಜಿ. ಮಾತೆಗಳ ಸಹ ಗೋಮಾತಾ ಪಂದ ಪನೊಡಾಪುಂಡು. ನಿಕುಲು ಮಾತೆರ್ಲ ಗೋವುಲಾದುಲ್ಲರು. ಈ ಬ್ರಹ್ಮ ಗೋವತ್ತು ಬಾಯ್ದ ಮೂಲಕ ಜ್ಞಾನ ತಿಕ್ಕೊಂಡು ಬೋರಿದ ಮಿತ್ತು ಸವಾರಿಯನ್ನು ತೋಜ್ಪವೇರು. ಶಿವ ಶಂಕರ ಒಂಜೆ ಬಂದು ಬಣದು ಬಿಡ್ಪೇರು. ನಿಕುಲು ಜೋಕುಲಿತ್ತೆ ತೆರಿ ಒಂದರು ಶಿವ ಶಂಕರ ಒಂಜೆ ಅತ್ತು. ಶಿವೆ ಸರ್ವ ಶ್ರೇಷ್ಠ ಆದುಲ್ಲೇರು. ಆರ್ನ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರುಲ್ಲೇರು. ಬ್ರಹ್ಮ ಸೂಕ್ಷ್ಮತನವಾಸಿ ಆದುಲ್ಲೇರು. ನಿಕುಲು ಜೋಕುಲು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ವಿಷಯಂದೆತ್ತು ತೆರಿಪೋಡು ಬೊಕ್ಕ ನಿರ್ಭಯಾವಡಾಪುನು. ನಿಕುಲು ಜೋಕುಲಿಗೆ ಖುಷಿ ಉಂಡು. ಎಂಕುಲು ಈಶ್ವರನ ವಿದ್ಯಾರ್ಥಿಲು. ಎಂಕ್ಲೆಗ್ ಬಾಬಾ ಓದವಿರಂದು ನಿಕುಲು ಪನ್ಪರು. ಭಗವನ್ ವಾಚಾಲ ಉಂಡು, ಹೇ ಜೋಕುಲೆ ನಿಕ್ಲಿನ ರಾಜಾದಿ ರಾಜಾದ ಮಲ್ಪೆರೆ ಓದವೆ. ಭಲೆ ಒಲ್ಪಾಂಡಲ ಪೋಲೆ ಸೇವಾ ಕೇಂದ್ರಗಳ ಪೋನಗ ಬಾಬಾ ಎಂಕ್ಲೆಗ್ ಓದವಿರು. ಎಂಕ್ಲಿತ್ತ ಸೇವಾ ಕೇಂದ್ರೊಡ್ಕೇನುವ ಬಾಬಾ ಮುರಳಿನ ಪನ್ಪೇರು ಪಂದು. ನಿಕಲ ಬುದ್ಧಿಟುಂಡು ಬಾಬಾ ಬಾಬಾ ಪಣದುಪ್ಪುಲೆ. ಇಂದು ಸಹ ನಿಕಲ ಯಾತ್ರೆಯಾಡು. ಯೋಗ ಶಬ್ದ ಶೋಭೆ ಅದುಪ್ಪುಜಿ. ಮನುಷ್ಯರು ಅಮರನಾಥ ಭದ್ರನಾಥ ಇಂಚಿನ ಕಡೆ ಯಾತ್ರೆ ಮಲ್ಪೆರೆ ನಡತೊಂದು ಪೋಪೇರು. ನಿಕಲು ಜೋಕುಲಂತೂ ಇತ್ತೆ ತಮ್ಮ ಇಲ್ಲಗ್ ಪೋಡಾಪುಂಡು. ಇತ್ತೆ ನಿಕ್ಲೆಗ್ ಅರ್ಥ ಆದುಂಡು. ಈ ಬೇಹದ್ದದ ನಾಟಕ ಇತ್ತೆ ಮುಕ್ತಾಯ ಒಂದುಂಡು. ಬಾಬಾ ಎಂಕ್ಲೆನ್ ಯೋಗ್ಯಾದ ಮಲ್ತದ ಲೆತೊಂದು ಪೈರೆ ಬೈದೇರು. ಸ್ವಯಂ ನಿಕುಲೆ ಪನ್ಪರ್ ಎಂಕ್ಲು ಪತಿತಾದುಲ್ಲ ಬಂದು ಐದವರ ಪತಿತೇರು ಮುಕ್ತಿನ ಪಡೆಪರು. ಐನರ್ದವರ ಬಾಬಾ ತಿರಿಪೇರು ಹೇ ಆತ್ಮಲೆ ನಿಕ್ಲು ಪತಿತಾದುಲ್ಲಾರು. ಆರಂತು ಶರೀರನು ಪತಿತ ಅಕುಲಂತು ಶರೀರನು ಪತಿತ ಪಂದು ತೆರಿದು ಗಂಗೆಡು ಮೀಯರ ಪೋಪೇರು. ಆತ್ಮನು ನಿರ್ಲೇಪ ಪಂದ ತೆರಿವೇರು. ಬಾಬಾ ತೆರಿಪೇರು ಮೂಲ ಪಾತೆರನೆ ಆತ್ಮದ್ದಾದುಂಡು. ಪಾಪಾತ್ಮ ಪುಣ್ಯಾತ್ಮ ಪಂದ ಪನ್ಪೇರು. ಈ ಶಬ್ದ ಎಡ್ಡೆ ನೆನಪು ದಿವಲ್ಲೆ ತೆರಿಯುನುಡು ಬೊಕ್ಕ ತೆರಿಪೋಡಾಪುನು. ನಿಕ್ಲು ಭಾಷಣ ಮಲ್ಪೋಡಾಪುನು. ಬಾಬಂತು ಹಳ್ಳಿ ಹಳ್ಳಿಡು ಗಲ್ಲಿ ಗಲ್ಲಿಡು ಪೈರ ಸಾಧ್ಯ ಇಜ್ಜಿ. ಐನದವರ ನಿಕಲು ಇಲ್ಲಿಲ್ಲಲು ಈ ಚಿತ್ರನು ದಿವನ್ಲೆ 84 ಜನ್ಮದ ಚಕ್ರ ಇಂಚ ತಿರುಗೊಂಡು ಬಂದು ಏನಿದ ಚಿತ್ರೋಡು ಮಸ್ತ್ ಸ್ಪಷ್ಟವಾದುಂಡು. ಇತ್ತೆ ಬಾಬಾ ತಿರುಪೇರು ಜೋಕ್ಲೆ ಸತೋಪ್ರಧಾನಾಲೆ ಇತ್ತೆ ತಮ್ಮ ಇಲ್ಲಗ್ ಪೋಡಾಪುಂಡು. ಐದವರ ಪವಿತ್ರ ಒಂದೆ ಇಲ್ಲಗ್ ಪೋಪುಲೆ ಕೆಜ್ಜಿ. ಐನೆಡ್ದವರ ಇಂದೇ ಚಿಂತೆ ಪಡು ಬಾಬಾ ಎಂಕ್ಲೆಗ್ ಮಸ್ತ್ ಬಿರುಗಾಳಿಲ್ ಬರ್ಪುಂಡು, ಮನಸ್ಸುಡು ಮಸ್ತ್ ಹಾಲು ಸಂಕಲ್ಪಲು ಬರ್ಪುಂಡು. ಸುರುಕು ಬರೊಂದಿಜ್ಜಿ ಬಂದು ಮಸ್ತ್ ಜೋಕುಲು ಬರಪೇರು. ಬಾಬಾ ತೀರ್ಪೇರು ನಿಕುಲು ಈ ಚಿಂತನೆ ಮಲ್ಪೊಡ್ಚಿ. ಸುರುಕು ನಿಕುಲು ಲಡೈದ ಮೈದಾನೊಡಿಜ್ಜಂಡು ನಿಕುಲಿತ್ತೆ ಬಾಬನ ನೆನಪುಡಿತ್ತದು ಮಾಯದ ಮಿತ್ತು ಜಯ ಪಡೆವಡಾಪುನು. నేను ಕುಡ ಕುಡ ನೆನಪು ಮಲ್ತೊಂದುಪ್ಪುಲೆ ಗಂಟು ಪಾಡೊನ್ಲೆ ಎಂಚ ನೆನಪುಡು ಪೆರಗಾದ್ ಮಾತೆಯರು ಗಂಟು ಪಾಡೊನ್ನೇರು. ಕುಡ ಪುರುಷರು ಪುಸ್ತಕಡು ಬರೆದು ದಿವೊನೇರು. ನಿಗಲೆಗಂತೂ ಈ ಬ್ಯಾರ್ಜಿ ಎಡ್ಡೆ ಸಂಕೇತ ಆದುಂಡು. ಎಂಕುಲು ರಾಜಕುಮಾರ ಆವೊಂದುಲ್ಲ ಇಂದು ವಿಕಾರರ್ದು ರಾಜಕುಮಾರಾಪುನ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ನಿಗುಲೆ ರಾಜಕುಮಾರ ಆದುಲ್ಲರತೆ. ಶ್ರೀಕೃಷ್ಣ ವಿಶ್ವದ ಮಾಲೀಕಾದುಲ್ಲೆ ಇಂಚ ಇಂಗ್ಲೆಂಡ್ಲ prince of wealth ಪಂದ್ ಪನೊಡಾಪುಂಡು. ಅವು ಹದ್ದದ ಪಾತೆರ. ರಾಧೆ ಕೃಷ್ಣರಂತೂ ಮಸ್ತ್ ಪುದರ್ ಪಡೆತನಕುಲು. ಸ್ವರ್ಗದ ರಾಜಕುಮಾರ ಕುಮಾರಿಯರಾದುಲ್ಲೆರತ್ತೆ. ಆಯ್ನೆಡ್ದವರ ಅಕ್ಲೇನು ಮಾತೆರ್ಲ ಮಸ್ತ್ ಪ್ರೀತಿ ಮಲ್ಪಿರು. ಶ್ರೀಕೃಷ್ಣ ಅಂತೂ ಮಸ್ತ್ ಪ್ರೀತಿ ಮಲ್ಪೆ ಪಂಡ ಶ್ರೀಕೃಷ್ಣನಂತೂ ಮಸ್ತ್ ಪ್ರೀತಿ ಮಲ್ಪಿರು. ವಾಸ್ತವಡು ರಡ್ಜನ್ಲ ಪ್ರೀತಿ ಮಲ್ಪೊಡು. ಸುರುಕು ರಾಧೆನು ಮಲ್ಪೊಡು ಅಂಡ ಆನು ಜೋಕುಲ ಮಿತ್ತ ಹೆಚ್ಚಿನ ಪ್ರೀತಿ ಉಪ್ಪುಂಡು. ದಯಪಂಡ ಮಗೆ ವಾರಸ್ದಾರಾದುಲ್ಲೆ. ಸ್ತ್ರೀಯರೆಗ್ಲ ಸಹ ಪತಿನ ಮಿತ್ತ ಪ್ರೀತಿ ಉಪ್ಪುಂಡು. ಐನೆಡ್ದವರ ಅಣಿಕಲ್ನ ಪತಿಯೇ ನಿಕ್ಲೆಗ್ ಗುರು ಈಶ್ವರ ಪಂದ್ ಪಂಡು. ಸ್ತ್ರೀಯರ್ನ ಬಗ್ಗೆ ಇಂಚ ಪನ್ಪುಚೇರು. ಸತ್ಯುಗಟಂತೂ ಮಾತೆಯರೆಗ್ ಮಹಿಮೆ ಉಪ್ಪುಂಡು. ಸುರುಕು ಲಕ್ಷ್ಮಿ ಐದೊಕ್ಕ ನಾರಾಯಣ ಜಗದಂಬೆಗಳ ಸಹ ಏತೊಂಜಿ ಮಾನ್ಯತೆ ಕೊರ್ಪೆರು. ಸರಸ್ವತಿ ಬ್ರಹ್ಮನ ಮಗಲಾದುಲ್ಲೇರು. ಬ್ರಹ್ಮಗ್ ಆತೊಂಜಿ ಮಾನ್ಯತೆ ಇಚ್ಚಿ. ಬ್ರಹ್ಮನ ಮಂದಿರ ಕೇವಲ ಅಜ್ಮೀರುಡುಂಡು. ಅಲ್ಪ ಮೇಲೊಲಾಪುಂಡು. ಜಗದಂಬೆನ ಮಂದಿರೊಡ್ಲ ಮೇಲಾಪುಂಡು. ವಾಸ್ತವಡಿನ ಮಾತ ಮೇಲೊಲು ಮೈಲಿಗೆ ಅದು ಮಲ್ಪುನಂಚಿನಾದುಂಡು. ನಿಗಲ ಈ ಮೇಳ ಸ್ವಚ್ಛ ಆಪುನಂಚಿನಾದುಂಡು. ಸ್ವಚ್ಛ ಎರಗಾದ ನಿಗಲು ಸ್ವಚ್ಛ ಪಾಪನು ನೆನಪು ಮಲ್ಪಡಾಪುಂಡು. ನೀರುಡ್ದು ನಿಕಲ ಪಾಪ ನಾಶ ಆದುಪ್ಪುಜಿ. ಗೀತೆಡ್ಲ ಮನ್ಮನಾವ ಬಂದು ಭಗವಾನ್ ವಾಚ ಉಂಡು. ಆದಿ ಬೊಕ್ಕ ಅಂತ್ಯೊಡು ಈ ಶಬ್ದ ಉಂಡು. ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲೆ ಸುರು ಸುರುಕು ಭಕ್ತಿನು ಸುರು ಮಲ್ತ. ಸತೋ ಪ್ರಧಾನ ಭಕ್ತಿ ಐದು ಬೊಕ್ಕ ಸತೋ ರಜೋ ತಮೋ ಭಕ್ತಿ ಆದುಪ್ಪುಂಡು. ಇತ್ಯಂತು ತೂಲೆ ಕಲ್ಲು ಮಣ್ಣು ಮಾತೆಕ್ಲ ಪೂಜೆ ಮಲ್ಪಿರು. ಇಂದು ಮಾತಲ ಅಂಧಶ್ರದ್ಧೆ. ನಿಕಲಿತ್ತೆ ಸಂಘ ಮಡುಕುಲ್ದರು. ಇಂದು ತರೆ ತಿರ್ತಾಯಿನಂಚಿನ ವೃಕ್ಷ ಆದುಂಡು. ಇಂದೆತ್ತ ಬೀಜ ರೂಪ ಬಾಬಾ ಮಿತ್ತುಲ್ಲೇರು. ಬಾಬಾ ತೀರಿಪೇರು ಯಾನಿ ಮನುಷ್ಯ ಶಿಷ್ಟದ ಬೀಜ ರಚಯಿತಾದುಲ್ಲೆ. ಇತ್ತೆ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲೆ. ಎಂಚ ಸಸಿನ ನಾಟಿ ಮಲ್ಪಿರತ್ತೆ. ವೃಕ್ಷದ ಪರಾತ್ ಇರೆಕುಲು ಉದುರ್ದು ಪೋಪುಂಡು. ಹೊಸ ಹೊಸ ಇರೆಕುಲು ಬರ್ಪುಂಡು. ಇತ್ತೆ ಬಾಬಾ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಮಸ್ತ್ ಇರೆಕುಲುಂಡು ಮಾತಲ ಬೆರಕೆಯಾದ ಬಿಡ್ತುಂಡು. ಪಂಡ ನಿಕ್ಲೇನ್ ಹಿಂದೂಲು ಪಂದು ಲೆತ್ತೊಂದೇರು. ವಾಸ್ತವಡು ಹಿಂದೂಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲೇರು. ವಾಸ್ತವಡು ಹಿಂದೂಸ್ತಾನದ ಪುದರಿಯಾದುಂಡು ಭಾರತ ಮುಲ್ಪ ದೇವತೆಲಿತ್ತೆರು. ಬೊಕ ಒವ್ವೆ ದೇಶದ ಪುದರು ಬದಲಾದ ಪೂಜಿ ಕೇವಲ ಭಾರತ ಪುದರ್ನು ಬದಲಾವಣೆ ಮಂತದಿರು. ಹಿಂದೂಸ್ತಾನ ಬಂದು ಪನ್ಪೆರು. ಎಂಕ್ಲ ಧರ್ಮ ಜಪಾನಿ ಅತ್ತನ ಚೀನಿ ಆದುಂಡು ಬಂದು ಬೌದ್ಧರು ಪನ್ಪುಚೆರು. ಎಂಕುಲು ಬೌದ್ಧ ಧರ್ಮದಕುಲಂದೆ ಬಂದು ಅಕುಲು ಪನೊನುವೆರು. ಅಂಡ ನಿಕ್ಲೆಡ್ಲ ಏರು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಬಂದು ಪನೊನುಜೇರು. ಒಂಜು ವೇಳೆ ಏರಾಂಡಲ ಪಂಡಲ ಸಹ ನಿಕುಲು ತೆರಿಪಲೆ ಆ ಧರ್ಮನು ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತೇರು. ಇಂದೆಕಕುಲು ಎಂಚಿನಲ ಪನ್ಪುಜೇರು. ದೇಪಂಡ ಕಲ್ಪದ ಆಯಸ್ಸಿನ ಮಸ್ತ್ ಉದ್ದಗಲ ಮಲ್ತು ಕೊರ್ತೇರು. ಇಂದೆಕ ಜ್ಞಾನ ಅಂಧಕಾರ ಪಂದು ಪನೊಡ. ಒಂಜಾದುಂಡು ಸುರುಕು ತಮ್ಮ ಧರ್ಮ ಕೊತ್ತುಜ್ಜಿ. ರಡ್ಡನೇದಾದ ಲಕ್ಷ್ಮೀನಾರಾಯಣ ರಾಜ್ಯನೇ ಮಸ್ತ್ ದೂರ ತಂದು ಬೋತೇರು. ಐನೇದವರ ಘೋರ ಅಂಧಕಾರ ಬಂದು ಪನೊಡ. ಜ್ಞಾನ ಬೊಕ್ಕ ಅಜ್ಞಾನುಡು ಏತೊಂಜಿ ಅಂತರ ಉಂಡು. ಜ್ಞಾನ ಸಾಗರ ಒರಿಯೇ ಶಿವ ಬಾಬಾದುಲ್ಲೇರು. ಐನೇದವರ ಕೇವಲ ಒಂಜಿ ಲೋಟದಾತನ ಕೊರ್ಪೆರು. ಮಾತೆರುಗಳೆಂದನೆ ತೆರಿಪಲ್ಲಿ ಶಿವ ಬಾಬನು ನೆನಪು ಮಲ್ತರಡ ವಿಕರ್ಮ ವಿನಾಶ. ಇಂದು ಕೇವಲ ಒಂಜಿ ಬೊಗಸೆ ನೀರಾಡತ್ತೆ ಪಂಡ ಒಂಜಿ ಕೈತಾತ್ ಒಂಜಿ ತಟ್ಟದಾತ್. ಕೆಲವರಂತೂ ಮೀಪೆರು ಇನ್ನನ ಕೆಲವರು ಗಡಿಗೆನು ಪಂಡ ಕರಟ್ ಜಿಂಜ ಒಂದು ಪೋಪೇರು. ಕೆಲವರು ಎಲ್ಲೆಲ್ಲ ಲೋಟದಾತನ್ಲ ದೆತ್ತೊಂದು ಪೋಪೇರು. ನಿತ್ಯಲ ಒಂಜೊಂಜಿ ಹಣಿನ ಮಡಿಕೆಡು ಪಾಡ್ದು ಐನು ಜ್ಞಾನ ಜಲ ಪಂದು ಬರ್ಪೇರು. ವಿದೇಶಡ್ಲ ವೈಷ್ಣವರು ಗಂಗಾ ಜಲನು ಗಡಿಗೆಡು ಜಿಂಜವನೀರು ಪಂಡ ಕರಟ್ ಜಿಂಜ ಒಂದು ಪೋಪೇರು ಕೂಡ ಕನಪೇರು ಕನಪವೇರು. ಈ ನೀರು ಮಾತಲ ಪರ್ವತೊರದೆ ಬರ್ಪುಂಡು. ಮಿತ್ರದಂತ ನೀರು ಬೋರುಂಡು. ಇತ್ತೆತ್ತೆ ತೊಲೆ ನೂದು ಅಂತಸ್ತಿತ್ತಿನ ಕಟ್ಟಡವನ್ನು ಕಟ್ಟುವರು. ಸತ್ಯಗೊಟ್ಟಿ ರೀತಿ ಪೂಜೆ ಅಲ್ಪನಿಕಲಿಗೆ ಮಸ್ತ್ ಜಮೀನು ಉಪ್ಪುಂಡು. ಐತ ಪಾತೆರಣಕ್ಕೇನುಚ್ಚಿ ಮುಲ್ಪ ತುಲೆ ಉಪ್ಪೆರೆಗಾದ ಜಾಗನೇ ಇಚ್ಚಿ ಆಯ್ನೇದವರ ಇದೊಂಜಿ ಅಂತಸ್ತು ಮುಟ್ಟಗಲ ಕಟ್ಟವೇರು. ಸತ್ಯಗೊಟ್ಟು ಮಸ್ತ್ ದವಸ ಧಾನ್ಯలు ಉಪ್ಪುಂಡು. ಎಂಚ ಅಮೇರಿಕಾಡ ಮಸ್ತ್ ದವಸ ಧಾನ್ಯలు ಇತ್ತಂಡ ಪೊತ್ತದ ಪಾಡುವೆರು. ಇದು ಸಾವುದ ಲೋಕ ಆದುಂಡು. ಅವು ಅಮರಲೋಕವಾದುಂಡು. ಅರ್ಧ ಕಲ್ಪ ಮುಟ್ಟಲ ಅಲ್ಪನಿಕಲು ಸುಖಡುಪ್ಪರು. ಕಾಲ ನಿಕ್ಲೇನು ಕಬಲಿಸಾರ ಸಾಧ್ಯಜ್ಜಿ ಪಂಡ ಕಾಲ ನಿಕ್ಲೇನು ಸಾವು ನಿಕ್ಲೇನು ಕೊನೆಯರ ಸಾಧ್ಯಜ್ಜಿ. ಇದೇ ತಮಿತ್ತು ಒಂಜಿ ಕಥೆಲ ಉಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಬೇಹದ್ದದ ಪಾತೆರೊಡ್ದು ಕೂಡ ಈ ಎಲ್ಲೆಲ್ಲಿಯ ಕಥೆಗಳನ್ನು ಬರೆತೇರು. ಗ್ರಂಥ ಸುರುಕು ಏತೆ ಎಲ್ಲಿ ಅದಿತ್ತನು ಇತ್ತೆ ಮಲ್ಲ ಅದು ಮಲ್ತು ಬರ್ತೇರು. ಶಿವಬಾಬಾ ಏತು ಸೂಕ್ಷ್ಮ ಬಿಂದು ಅದುಲ್ಲೇರು. ಅರ್ನ ಸಂಕೇತವಾದ ಏತು ಮಲ್ಲ ಪ್ರತಿಮೆಯನ್ನು ಮಲ್ತದ್ದು ಬರ್ತೇರು. ಬುದ್ಧನ ಚಿತ್ರ ಪಾಂಡವರನ ಚಿತ್ರವನ್ನು ಮಸ್ತ್ ಮಲ್ಲ ಮಲ್ಲ ಅದು ಮಲ್ತದೇರು. ಅಂಡ ಈತ ಮಲ್ಲ ರೂಪೋಡು ಏರ್ಲ ಒಪ್ಪುಜೇರು. ಇತ್ತೆ ನಿಕ್ಲು ಜೋಕುಲು ಈ ಗುರಿ ಉದ್ದೇಶದ ಆತನ ಗುರಿ ಧ್ಯೇಯದ ಚಿತ್ರನು ಇಲ್ಲಿಲ್ಲಲ್ಲ ದೇವನೋಡು. ಎಂಗುಲು ಈ ರೀತಿಯಪ್ಪ ಕೂಡ ಬುಲಿಪುಂದೇಗ ಏರು ಬುಲಿಪಿರೋ ಅಕಲು ಕಲಿವುನೇರು ದೇಹಾಭಿಮಾನೋಡು ಬತುಗುಡುಪೇರು. ನಿಕ್ಲು ಜೋಕುಲಂತೂ ಆತ್ಮಾಭಿಮಾನಿ ಅವಡಾಪುನು. ಇಂದೆಟ್ಟೆ ಪರಿಶ್ರಮ ಆಪುನು. ಆತ್ಮಾಭಿಮಾನಿ ಅಪನಿರ್ದವರನ್ನೇ ಖುಷಿತಾನ ಶೇರುಂಡು. ಮಧುರ ಬಾಬನ ನೆನಪು ಬರ್ಕೊಂಡು ಬಾಬರ್ದೆಂಕ್ಲು ಸ್ವರ್ಗದ ಆಸ್ತಿಂದ ತನ್ನೊಂದುಲ್ಲ. ಬಾಬಾ ಎಂಕ್ಲೆಗೆ ಈ ಭಾಗ್ಯಶಾಲಿ ರಥೊಟ್ಟು ಬತ್ತದು ಓದವರು. ದಿನ ರಾತ್ರಿ ಬಾಬಾ ಬಾಬಾ ಬಂದು ನೆನಪು ಮಲ್ತೊಂದೊಪ್ಪಲೆ. ನಿಕ್ಲು ಅರ್ಧ ಕಲ್ಪದ ಪ್ರಿಯತಮೆಯಾದುಲ್ಲರು ಭಕ್ತರು ಭಗವಂತನು ನೆನಪು ಮಲ್ಪೇರು. ಭಕ್ತರು ಮಸ್ತ್ ಜನೊಲ್ಲೇರು. ಜ್ಞಾನೋಡು ಮಾತೆಲ್ಲ ಓರಿ ಬಾಬನು ನೆನಪು ಮಲ್ಪೇರು. ಆರೆ ಮಾತೆರ್ನಲ್ಲ ಅಪ್ಪ ಅದುಲ್ಲೇರು. ಜ್ಞಾನ ಸಾಗರ ಬಾಬಾ ಎಂಕ್ಲೆಗೆ ಓದೊಂದುಲ್ಲೇರು. ಆಯ್ನದವರ ನಿಕಲು ಜೋಕ್ಲೆಗೆ ರೋಮಾಂಚನ ಅವಡು. ಮಾಯದ ಬಿರುಗಾಳಿನಂತೂ ಬತ್ತದೇ ಬರಪುಂಡು. ಬಾಬಾ ತಿರುಪೈರು ಮಾತೆರ್ದಲ ಹೆಚ್ಚಿನ ಬಿರುಗಾಳಿ ಎಂಕ್ ಪಂಡ ಬ್ರಹ್ಮ ಬಾಬಾಗ ಬರ್ಪುಂಡು. ದೇವಂಡ ಯಾನ್ ಮಾತೆರ್ದಲ ದುಂಬುಲ್ಲೆ ಎನ್ನ ಕೈತಲ್ ಬರ್ಪುಂಡು. ಆಯ್ನದವರನೆ ಜೋಕ್ಲ ಕೈತಲ್ ನನ್ನಾತು ಬರು. ಜೋಕ್ಲು ನನ್ನಾತು ತಬ್ಬಿಬ್ಬಾವೋ ಪಂದು ತೆರಿಯುನುಯಿರು. ಮಸ್ತ್ ಪ್ರಕಾರದ ಬಿರುಗಾಳಿ ಬರ್ಪುಂಡು. ಇಂದು ಅಜ್ಞಾನ ಕಾಲದ ಕಾಲೋಡು ಏಪಲ ಬರ್ತದ ಪೂಜೆ ಅಂಚಿನ ಮಾತಲಿತ್ತೆ ಬರ್ಪುಂಡು. ಸುರುಕು ಎಂಕೆ ಬರೋಡು ಇಜ್ಜಂದ ಇರ್ತಂಡ ಯಾನ್ ಆಯ್ತ ಬಗ್ಗೆ ಜೋಕ್ಲಿಗೆ ಎಂಚೆ ತೆರಿಪವರು. ಯಾನೆ ಸುರು ಸುರುಕು ಇತ್ತೆ ಶಕ್ತಿಶಾಲಿ ಅಪ್ಪನಿರ್ದವರ ಮಾಯ ಸಹ ಶಕ್ತಿಶಾಲಿಯಾದ ಹೋರಾಟ ಮಾಡ್ಕೊಂಡು ಮಲ್ಲ ಇದ್ದೋಡು ಮಾತೆಲ್ಲ ಒಂಜೇ ರೀತಿ ಪೂಜೆರು. ಸುರುತ ಮದ್ಯದ ಬೊಕ್ಕ ಮೂಜಿನಂಥ ದರ್ಜೆಡುಪ್ಪರು. ಆಯ್ನದವರ ಬಾಬನ ಕೈತಲ್ ಮಾತೆರ್ದಲ ಹೆಚ್ಚಿನ ಬಿರುಗಾಳಿಯಲ್ಲಿ ಬರ್ಪುಂಡು. ಆಯ್ನದವರನೆ ಬಾಬಾ ತೆರಿಪೋಯರು ಬ್ರಹ್ಮಾಬಾ ಜೋಕ್ಲೆ ಈ ಬಿರುಗಾಳಿಗೆ ಪೂಡಿಚ್ಚಿ ಕೇವಲ ಕರ್ಮೇಂದ್ರದ್ದು ಓಬಿ ವಿಕರ್ಮ ಮಲ್ಪರ್ಚಿ ಜ್ಞಾನೋಡು ಬೈದೆ ಐದವರ ಇನ್ನು ಮಾತಲ ದೇಗ ಆಪುಂಡು. ಇಂದೆರ್ದಲ ಜ್ಞಾನನು ದೇತೋಣಂದ ಇತ್ತಂಡ ಎಡ್ಡಾದು ಇತ್ತದು ಸಂಕಲ್ಪನೆ ಬರೊಂದು ಜನರು ಬಂದು ಕೆಲವರು ಮನ್ಪೇರು. ಅರೆ ಇಂದು ಇದ್ದತ್ತೆ ಸ್ತ್ರೀ ಎದುರುಡಿ ಇತ್ತಂಡಲ ಸಹ ಪವಿತ್ರ ದೃಷ್ಟಿ ಪೆರೆ ಶಿವಬಾಬಾ ಜೋಕುಲು ಎಂಕುಲು ಸಹೋದರ ಸಹೋದರ ಅದುಲ್ಲ. ಬಕ ಪ್ರಜಾಪಿತ ಬ್ರಹ್ಮನ ಸಂತಾನ ದುಪ್ಪುನ ಕಾರಣ ಸಹೋದರ ಸಹೋದರಿ ಆದುಲ್ಲ ಬಂದು ತೆರೀಲಿ. ಕೂಡ ವಿಕಾರ ಒಲ್ಪೊರ್ದು ಬರ್ಪುನು. ಬ್ರಾಹ್ಮಣರು ಶಿಖೆಗೆ ಸಮಾನ ಆದುಲ್ಲೇರು. ಶಿಖೆಗೆ ಸಮಾನ ಆದುಪ್ಪುನ ಬ್ರಾಹ್ಮಣರ ಐದು ಬಕ್ಕ ದೇವತೆ ಅಪೇರು. ಐನದವರನ ಎಂಕುಲು ಸಹೋದರ ಸಹೋದರ ಆದುಲ್ಲ. ಒರಿ ಬಾಬನ ಜೋಕುಲು ಕುಮಾರ ಕುಮಾರಿ ಆದುಲ್ಲ ಬಂದ ತೆರೀಲಿ. ಒಂಜಿ ವೇಳೆ ರಡ್ಡು ಜನಲ ಕುಮಾರ ಕುಮಾರಿ ಅದಿಜ್ಜಿ ಬಂದಿತ್ತಂಡ ಅಲ್ಪ ಕಲಹ ಆಪುಂಡು. ಅಬಲೆಯರ್ನ ಮಿತ್ತ ಅತ್ಯಾಚಾರ ಆಪುಂಡು. ಎನ್ನ ಪತ್ನಿ ಎಂಚ ಪೂತನಾದುಲ್ಲೆ ಬಂದು ಕೆಲವರು ಪುರುಷರ್ಲ ಸಹ ಬರೆಪೇರು. ಮಸ್ತ್ ಪರಿಶ್ರಮ ಉಂಟು. ಜವನೆರಗಂತೂ ಮಸ್ತ್ ಪರಿಶ್ರಮ ಆಪುಂಡು. ಐನೇರ್ದವರ ಏರು ಗಾಂಧರ್ವ ಮದುವೆ ಮಲ್ತೊಂದು ಒಟ್ಟಿಗೆ ಉಪ್ಪಿರೋ ಆಕಲು ನಾವು ಕಮಾಲ ಆದುಂಡು. ಆಕಲು ಮಸ್ತ್ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಅಂಡ ಅಂಚಿನ ಸ್ಥಿತಿಯನ್ನು ಧಾರಣೆ ಮಲ್ತನೋಡು. ಜ್ಞಾನೋಡು ತೀಕ್ಷ್ಣವಾದ ಪೋಡಾಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಮಾಯದ ಬಿರುಗಾಳಿಗ ಪೋಲಿಯರಬಲ್ಲಿ ಅತ್ತನ್ನ ತಬ್ಬಿಬ್ಬಾಯರಬಲ್ಲಿ ಕೇವಲ ಗಮನ ಒಪ್ಪಡು ಕರ್ಮೇಂದ್ರದ್ದು ಓವೆ ವಿಕರ್ಮ ಒಂದೆಪ್ಪಡು. ಜ್ಞಾನಸಾಗರ ಬಾಬಾ ಎಂಕ್ಲೆಗ್ ಓದವಿರು ಇಂದುವೆ ಖುಷಿಟುಪ್ಪಡಾಪುಂಡು. ರಡ್ಡ್ ಸತೋ ಪ್ರಧಾನ ಎರೆ ಆತ್ಮಾಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪೊಡಾಪುಂಡು. ಜ್ಞಾನದ ವಿಚಾರ ಸಾಗರ ಮಂಥನ ಮಲ್ಪೊಡು ನೆನಪುದ ಯಾತ್ರೆಡುಪ್ಪೊಡಾಪುಂಡು. ವರದಾನ ಶುಭ ಚಿಂತನೆದ ಮೂಲಕ ಜ್ಞಾನ ಸಾಗರಡು ಸಮಾವೇಶಪನಂಚಿನ ಅತೀಂದ್ರಿಯ ಸುಖದ ಅನುಭವಿ ಭವ. ಎಂಚ ಸಾಗರದ ಉಲೈಗ್ ಉಪ್ಪುನಂಚಿನ ಜೀವಜಂತು ಸಾಗರೊಡೆ ಸಮಾವೇಶ ಆದುಪ್ಪುಂಡು. ಪಿದೈಗ್ ಬರ ಇಷ್ಟ ಮಲ್ಪುಜಿ ಮೀನುಲ ಸಹ ನೀರ್ದ ಉಲೈಗ್ ಉಪ್ಪುಂಡು. ಸಾಗರ ಆತ್ತಂಡ ನೀರೇ ಐತ ಸಂಸಾರ ಆದುಂಡು. ಅವೇ ರೀತಿ ನಿಕುಲು ಜೋಕುಲ ಸಹ ಶುಭ ಚಿಂತನೆದ ಮೂಲಕ ಜ್ಞಾನ ಸಾಗರ ಬಾಬಡ ಸಮಾವೇಶಾಲೆ ಓಡಿಮುಟ್ಟ ಸಾಗರಡು ಸಮಾವೇಶಪ್ಪನ ಅನುಭವ ಮಲ್ಪುಜರು. ಅಡೆಮುಟ್ಟಗ ಅತೀಂದ್ರಿಯ ಸುಖದ ಉಯ್ಯಾಲೆಡು ತೂಂಕುನ ಸದಾ ಹರ್ಷಿತಾದುಪ್ಪುನ ಅನುಭವ ಮಲ್ಪರೆ ಸಾಧ್ಯ ಇಜ್ಜಿ. ಐಕಾದು ಸ್ವಯಂನು ಏಕಾಂತವಾಸಿ ಮಲ್ತೊನ್ಲೆ ಪಂಡ ಸರ್ವ ಆಕರ್ಷಣದ ವೈಬ್ರೇಷನ್ ಅಂತರ್ಮುಖಿಯಾಲೆ. ಸ್ಲೋಗನ್: ತಮ್ಮ ಮುಖ ಲಕ್ಷಣನು ಈ ರೀತಿ ನಡಪುನಗ ತಿರುಗುನಗ ಮ್ಯೂಸಿಯಂ ಮಲ್ತೊನ್ಲೆ ಒಯ್ಟ್ ಬಾಬಾ ಬಿಂದು ತೋಜಿದು ಬರುಡು. ಅವ್ಯಕ್ತ ಸೂಚನೆ: ಅಶರೀರಿ ಅತ್ತಂಡ ವಿದೇಹಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪುಲೆ. ನಿಕ್ಲೆ ನಿಕ್ಲು ಶರೀರ ಬಂದು ಭಿನ್ನ ಪಂದು ಪಂದು ತೆರಿಯರಗಾದು ಅವತಾರ ಪಂದು ತೆರಿಯೊನ್ಲೆ. ಅವತಾರ ಅದುಲ್ಲೆ ಈ ಸ್ಮೃತಿ ಇತ್ತಿದ್ದು ಶರೀರದ ಆಧಾರ ಕರ್ಮ ಮಲ್ಪುಲೆ. ಅಂಡ ಮಲ್ಪುನಂಚಿನ ಪನ್ಪುನ ಸ್ಮೃತಿರ್ದು ಭಿನ್ನಾಲೆ ಕರ್ಮ ಮಲ್ಪುಲೆ. ಯಾನು ಮಲ್ತೆ ಯಾನು ಮಲ್ತೆ ಈ ಸಂಕಲ್ಪನು ಸಹ ಸಮರ್ಪಣೆ ಮಲ್ಪುಲೆ. ಅಪಗ ಕರ್ಮದ ಬಂಧನೊಡದ್ದು ಬಂಧಿತ ಪೂಜು ದೇಹೊಡೆತ್ತಿಂಡಲ ವಿದೇಹಿ ಸ್ಥಿತಿನ ಅನುಭವ ಮಲ್ಪರು. ಚ ಓಂ ಶಾಂತಿ.